ಅವಿನಾಶ್ ಅನ್ನೆ ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಬಂದಿದ್ದಕ್ಕೆ, ಲೈವ್ಗೆ ಬಂದಿದ್ದಕ್ಕೆ. ಒಂಜಿ ಲೈವ್ ಕಟ್ಟಾಯ್ನಿ ಅವು ಕಾಲ್ ಬತ್ತಿ ಸತಿಗೆ ಸೌಂಡ್ ಬೋಪುಂಡು ಮಾರದ ಅದೊಂದು ಗೊತ್ತು ಜೊತೆ ಇಂಕ ನಾನು ಅರ್ಥ ಮಂತದ್ದು ಸತಿಗೆ ಸೌಂಡ್ ಬೋಪುಂಡು ಮಾರದ ಅದೊಂದು ಗೊತ್ತು. ವಾಟ್ ಟು ಡೂ ಅಂದೆ ಅಂದೆ ಅದಾದೊಂದು ಗೊತ್ತು ಮಾರೆ. ಕಾಲ್ ಬತ್ತನು ಒಂಜಿ ಕಾಲ್ ಬತ್ತಿ ಸತಿಗೆ ಸೌಂಡ್ ಬೋಪಿನಿ ಇಂದತ್ತ ಮ್ಯೂಟ್ ಆಪಿನಿ. ಸೊ ಚಾಟ್ ಜಿ ಪಿ ಟಿ ಶುರು ಕೇಂದ್ರ ಚಾಟ್ ಜಿ ಪಿ ಟಿ ಯಾರು ಡಿ ಮಾರ್ಟ್ಗೆ ಹೋದಿತ್ತು. ಓ ಅಂದೆ. ಓಕೆ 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 ಥ್ಯಾಂಕ್ ಯು ಸೋ ಮಚ್. ಬರ್ತೀನಿ. ಆಡೆ ವನಸಾಂಡಿ ವನಸಾದು ಕುಲ್ಲುದೀನಿ